దాగమ్ము వా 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 మాల పొడి ಫೆಬ್ರವರಿ ಅದೆಯಲ್ಲ క్లినిక్ ఎప్పుడు ఓపెన్ అయ్యారా? జనవరి 1 క్లినిక్ ఓపెన్ అప్పుడు నింటే తొట్టెడుకుండా డాక్టర్ నేను వేరా మరి ఎట్లా back to our channel Dimbox Kudla ini popo les bande yan pantanikul popa na tullarate are camera da pida ullede so mulpa pooja raja undu mulpa nama amma labatte antushpave bare poi so mulpa tu ali enna em ndi papu to ganetta letule alba Alpa tule, lukul tule to basa bunyi panda mulpa mitu tu moda tu. Amma undu dile, ini dek. Dek mulpa tule. Nama mega ni undu ladi mantu undu lede. Ena mummy mulpa makeup mantu style saat baide. Boka yang mulpa udle. Cuti. Boka mulpa namuda jawlere. So hi mataragla, welcome back to the channel Dreamlock Kudla. Vlog malpande time ponundu. Vlog malperla time ichi, edit malperla time ichi. Dadana maltundile band job anta change athune bannaga late apundu. Heavy work. So ini pooja ga nunchuru bega baide. Toka pooje bega avudde apana barsada lakshana undu. ఒక బర్పిని ఎడుతుంపోరా పూజ అంటాండు అన్బాక్సింగ్ అవునుండు అవే ಇದಕ್ಕೆ ಕಟ್ಟಮೆ ಎದುರುಗು ತುಷಾರ್ ಚಟ್ಟಿ ನಿಕ್ಕಾವು ಪಕ್ಕ ಲಾಲ್ಪದಿ ಇದು ಬಿಡು ತಿರ್ತು ಆನ ಚಡ್ಡಿಗೆ ಕಟ್ಟಮೆ ಚಡ್ಡಿದ ಬಲ್ಲು ಕಟ್ಟು ನಮ್ಮ ಟೈಲರ್ ಪಕ್ಕ ಇತ್ತೆರಡು ಕೋಡಿಡ ಪಕ್ಕ ಟ್ಯೂಷನ್ ಟೀಚರ್ ಆತಲ್ಲಿ ಕೋಡಿಡ ಪಕ್ಕ ಒಂದು 20 ಜನ ಸ್ಟೂಡೆಂಟ್ ಇಕ್ಕಿದೇರಿ ఉదయం లేలేండి ఉండదా ఉదయం లేలేండి నలుపు ఉంటుంది ఉదయం నలాడతా కొంచెం బోల్తుడా కొంచెం ఆరెంజ్ ವರ್ಷ ఉంటాడు ಇವೇ ಕೊರಗಜ್ಜೆ ನೆನ್ನೆನಾಗ ಮಿತ್ತಿಡ್ದು ಮಾಡಲು ಬಿಡ್ದು ಡಾಕ್ಟರ್ ಮೇಘನ ಇಂಟರ್ವ್ಯೂಲ ನೆಟ್ಟೆ ಮಲ್ತೊಂದಿಲ್ಲ ಬಕ್ಕ ತಿಕ್ಕು ಜಲ್ ಬಿಸಿ ಆಪಲ್ಲಿ ಓಲು ಕ್ಲಿನಿಕ್ ಬ್ಯಾಂಗ್ಳೂರಾ ಆಯ್ತಾ ಫುಲ್ ಬಿಸಿ ಮಾಮಿ ಇಂದು ಪಿದೆ ಕಟ್ಬಿಟ್ರೆ ಬಂದಿರ್ತಾರತ್ತ ಅಲ್ಲ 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 ಅದೇ ಮಾರಿ ಬೊಕ್ಕಪ್ಪು ಕೈ ಮುಗಿಯಾರೆ ಬೊಕ್ಕ ಕೈ ಮುಗಿಯಾರೆ దాగమ్ము వా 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 ಮಾಲ ಬೋಡಿಗೆ ಬರ್ಸಾತಿನ ಮಾಲೆ ಬುಸ್ಕ ಅವನ ಕೈಟ್ ಬರ್ತಮೆ ತೂಗುರ್ದ ಆಲ ಬಗ ರಿಕ್ಷಾ ಸೀದಾ ಇದೆ ಕತ್ತಮೆ ನಿನೆ ಕತ್ತಮೆ ಚಡ್ಡಿದ ಬಲ್ಲಗಿ ಬಲ್ಲಿಜ್ಜ ಚಡ್ಡಿದು ನಿನ್ನ ಇಜ್ಜ ಪ್ಯಾಂಟ್ ಬಲ್ಲಿಜ್ಜ ಬಲ್ಗಿ ನಮ್ಮ ಬನ್ನಂಗಾಯಿ ತಾರೆ ಆಯ್ತು ಬನ್ನಂಗಾಯಿ ಬೇಗ ಬಲ್ಲೆ ಬಕ ಈರಿ తారాయి ఉండు విత్ నిగులించి మన తుషార్న మంటకి పూడదు మడల్
ದೆಪ್ಪರ ಮರ್ಯಾದೆ ಅಲ್ಲ ಮಕ್ಕಳು ಶ್ರೀಯ ಮಾತಾಡ ದುಮ್ಮು ನಮಸ್ಕಾರ ಉದಯ ಗಂಟೆ ಬಟ್ಟು ಆನಮ್ ನಿಂದು ಬಾರ್ದಾರ ಕರ್ಪೂರ ನಾವು ಅರಿತದಾರಿ ಭಟ್ರನ ಮಾತ್ರ ಟೇಬಲ್ ಅಡಿತು ಭಟ್ರ ಅರಿವಾಣ ಮುಂಡಲ್ಲ ಕಾಸು ಬಿಟ್ಟು ಪೂಜೆ ಮೆಲ್ಲ ಅರಿವಾಣ ಬದ್ಲಿ ಇರು ಮಾತ್ರ ಟೇಬಲ್ ಅಡಿತು ಎಂಜಾಯ್ ಮಾಡಿ ಮಿಂಕಿ ರಡ್ಡ ದಿನ ಟ್ಯೂಷನ್ ಕೊಡುದು ಸ್ಟೂಡೆಂಟ್ ಹೋಯ್ದಿನ ಸ್ಟೂಡೆಂಟ್ ಅಂತ ಬರ್ತಾರೆ ಅಣ್ಣ ಮೋಲು ಬರ್ಸ ನನ್ನ ಬರೋಡು ಪಟಾಕಿ ಬಿಡ್ಲೇವೆ ಬೀಡಿ ಪಟಾಕಿ ಅಲ್ಲ ಅಲ್ಲ ಪಾಡಿ ಅವೆಲ್ಲ ಬೊಕ್ಕ ಕುಲು ಒಂದು ಬಿಡ್ಲೆ ನಿಂಕುಲು ಬರ್ಸ ಬಿಡ್ಲೆ ಡಾಕ್ಟರ್ ಆದಲ್ಲಿ MBA ಕಲ್ತದ್ದು ಐದು ಮಲ್ಲ ಉಂಟ ಅಲ್ಲ ಕ್ಲಿನಿಕ್ ನಾನು ಓಪನ್ ಆಯ್ತ ಮಣಿ ಏನಕ್ಕೇನೋ ಇತ್ತೇರಿ ಮುನ್ನಿಗೆ ಪಂದಿತ್ತ ಇನ್ಫೋಸಿಸ್ ಬೇಲೆ ಆತನಂದು ಆಯ್ಕೆ ಮೇರು ಮಾಮಿಲ ಪಣ ಇತ್ತೇರಿ ಮುತ್ತಾಡೊಂದು ಬೇಲೆಗೇನು ಒಳ್ಳ ಸಿಕ್ಕೊಡು ಅಯ್ಯೋ ಆ ಲೆಕ್ಕ ನಾನು ಇನ್ಫೋಸಿಸ್ ಪೋಯಲ್ಲ ಮುನ್ನಿ ಬಟ್ ರಾಜ್ಯರಾತಿರಿತ್ತ ಕರ್ನಾಟಕದ ಹೆಚ್ಚಿನ ಅಂದಾಜು ಆಪುಜಿ ಯಾನ್ ಬಕ್ಕದ ತುಳಸಿ ಬೂರ್ಜೆ ಎಂಚಾತನ ಮಂಡ ಮಡಲು ತಾರ ಮಾತ ಬೂರ ಒಂದು ತಾರ ಎಲ್ಲ ಬೂಂಡು ತಾರ ಏನು ಅಲ್ಪ ಇಮ್ಮೇನೆ ಯಾಕಡೆ ಬಣ್ಣದಿತ್ತು ತಾರೆ ಬರೋದು ಏರ ಸಾಪದಿ ಸತ್ಯ ಹೆಚ್ಚಿನ ಇದು ಸರ್ಬತ್ ಉದಾಹರಣೆ ಲಾಡ್ ಬರ್ತಾನೆ ಪಿದೈ ಉಲಾಯ್ ಬರ್ತಾನೆ ಉದಾಹರಣೆ ರೆಡ್ ಕಲರ್ ಉಂಟು ಲಾಡ ಡ್ರಿಂಕ್ ಆಡ್ಕೊಂಡಲ್ವ ಸಾಪುಂಡು ಬಜ್ಜಿಲ್ ಡಿಮ್ಯಾಂಡ್ ಇತ್ತು ಎಂಚ ಟೀ ಬರ್ಬಿಟ್ಟು
ಮೂಲೊಟ್ಟಿ ಏತು ಸಲ ಬೂರು ಅಲ್ಲ ಪೂಜೆ ಹೈಪೇಟಿಗೆ ತಿಂದ್ರೆ ಸುರು ಉದಾಹರಣೆ ಲಡ್ಡು ತಿನ್ನೆ ರಡ್ ನಮ್ನೆದು ಉಂಟು ಗೊಂಡೆ ಗೊಂಡ ವಿತ್ತ ಪೂರ್ಣಿ ಮಿತ್ತಿಡ್ದು ಮಾಡ್ತೀನಿ ಅಲ್ಲ ಅಲ್ಲ ಮಂದೆಡು ಪೇನ್ ರೂಮ್ ಮಾಡ್ತಾರೆ ಬೈದಿಯ ಅವು ಡೈಲಿ ಮೀಂಡ ಮಾತ್ರ ಪೇನ್ ಹಾಪಿನಿ ಎಂತ ತಿರ್ಗವನು ಸುಡ್ಸುಲ್ಲ ಮೇಲ ತಿರ್ಗದ ఆయన ಚಡ್ಡಿ తడగానే వచ్చి ఒట్టేవ ఆయన చడ్డి దక్కలే పంచి దక్కలే ದೂರ ತೂಕ ಕನ್ನಡ ಉಜ್ಜಿ ಮಾರೆ ಪ್ರಾಯ ಆತ ಕೊಡಿ ಸರ್ ಇಜ್ಜಿ ನೀವು ವೆಲ್ಡಿಂಗ್ ಮಾಡ್ತಿಲ್ಲ ಒಂದೊಂದು ಪಟಾಕಿ ಬಿಡ ಯಾರಾಗಿದೆ ಕನೆಕ್ಷನ್ ಉಂಟಲ್ಲ ಧೈರ್ಯದಲ್ಲ ಪಟಾಕಿ ಬರ್ತಾ ಹಬ್ಬ ಹಬ್ಬ ಕೈ ಬೀದಿ ಪಟಾಕಿ ಇಂಚ ಬದಲ ಕಡ್ಡ ಬರಚ್ಚೆ ತುಷಾರ್ పోతుంది ఇంచ పత్తును ఇంచ దక్కు ఫుల్ వెజ్ డ్రై డే దావాలజ్జి ಇದು ಕ್ಯಾಬೇಜ್ ಉಪ್ಪು ಕರಿ ಸ್ವಲ್ಪ ಮಲ್ತದಿನ ಮೇಘ ಮಲ್ತದಿನ ಉಪ್ಪಾಡ್ದ ಬದಲು ಅವೇ ಉಪ್ಪು ಜಾಸ್ತಿ ಆಗ್ತದೆ ಬೊಗ ಬಂದ್ ಬಲೆ ಮೆತ್ತಾಗ ಆಪರೇಷನ್ ಮಲ್ಪ ಅಂಜದ್ಯ ಕತ್ತೆ ಐಟ್ ಉಪ್ಪು ಸೊ ಮೇಘ ಪಿದಡಿ ಅಲ್ಲ ಬ್ಯಾಂಗ್ಳೂರ್ಗು ಕ್ಲಿನಿಕ್ ಮಾಡ್ರಾಗೆ ತೊಟ್ಟೆಡು ಮಾತ ಮತ್ತೊಂದು ಅಂತೆ ಸ್ಟಿಚಿಂಗ್ ಹೋಯ್ತು ಮಲ್ಪಡು ದಬ್ಬಣ ಸೂಜಿಡು
ಕ್ಲಿನಿಕ್ ಏಪ್ ಓಪನ್ ಆಗ್ಯಾರ January 1st. ಜನವರಿ 1 ಕ್ಲಿನಿಕ್ ಓಪನ್ ಆಗ್ಬಿಡು ನಿಂಚನೆ ತೊಟ್ಟೆಡ್ಕೊಂಡು ನಿಂಚೆ ಡಾಕ್ಟರ್ ನೆನ್ವೇರ ಮಾರೆ ಎಲ್ಲ ಮತ್ತೆ ಡಾಕ್ಟರ್ ತಟ್ಟೆ ಇಟ್ಕೊಂಡಾರೆ ಜಮ. ತೊಟ್ಟೆ ಬ್ಯಾನ್ ಅದ ಆಂಡಲ್ಲ. ಮತ್ತೆ ಸೇಲ್ ಉಂಟು ಬ್ಯಾಂಕ್ ಆರ. ಅಂಚ ತೊಟ್ಟೆ ಬ್ಯಾನ್ ಮಾಡ್ಬೋದು ಫಸ್ಟಿಗೆ ಡಾಕ್ಟರ್ನ ಮಮ್ಮಿ ಡಾಕ್ಟರ್ನ ಪಪ್ಪ ನೆಕ್ಸ್ಟ್ ಮಹೇಂದ್ರದ ಪ್ಲಾನ್ ಟ್ರ್ಯಾಕಿಂಗ್ ಉಂಟಾವೆ ವಿಚಾರ ಯಾವುದು ಈಗಣ್ಣ. ಇದು ಮಲ್ಲ ಮಾಮನ ಮಗಳು ಇದು ಮಾಮಿ ಅಮ್ಮಿನ ಹಸ್ಬೆಂಡ್ ನಮ್ಮ ಸೀನಾ ಮಾಮು ನನಂಜನ ಮುಲ್ಜೆ ಇದ್ದೀನಿ ಮಲ್ಲ ಜನ ಶೌರಿ ಸೊ ಅಮ್ಮನ ಅಜ್ಜಿಲ್ಲದ ತುಳಸಿ ಪೂಜೆ ಎಲ್ಲೇ ಮಟ್ಟ ನಾನು ಬೇಗ ದಯಪಂಡ ವರ್ಷ ಬರ್ಪೇನೆ ಚಾನ್ಸ್ ಇತ್ತು ಮಂಚ ಬೇಗ ಮಂತ ಸೊ ಮಾತಾಡಿನ ಒನ ಸಾವೊಂದುಂಡು ಎಲ್ಲ ಒಣ್ಣಿಗೆ ಬರ್ತಿದ್ರು ರಂಡಿಗೆ ಸೊ ಇನ್ನಿತ್ತ ವಿಡಿಯೋನು ಇಡಂಗೆ ಏನು ಮಾತೊಂದಿಲ್ಲ ಏರ್ ಮಾತಾ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಗಲಿ ಅಂತಾನೆ ಆ ಬೆಲ್ ಬಟನ್ ಪ್ರೆಸ್ ಮಾಡಲಿ ಅಲ್ಲಿ ಗೊತ್ತು ನಾವು ಒಂಜೆ ಬೆಲ್ ಬಟನ್ ಮಾತ್ರ ಸೊ ಸೊ ನೆಕ್ಸ್ಟ್ ವಿಡಿಯೋ ಗಾಡಿ ಮುಟ ಟೇಕ್ ಕೇರ್ ಬೈ ಸಿ